ಇನ್ನು ಯಾನು ಫ್ರೂಟ್ ಕಸ್ಟರ್ಡ್ ಮಲ್ತೆ ಅವು ಜೋಕ್ಲೆಗ್ ಮಸ್ತ್ ಎಡ್ಡೆ ಒಂದು ಫ್ರೂಟ್ಸ್ ಪೂರ ತಿನ್ನಂದಿನ ಜೋಕ್ಲೆಗ್ ಇಂಚ ಮಲ್ತ್ಕೊಂಡು ಲಾಯಕ್ ತಿನ್ಪ ಒಂದು ಎಂಚ ಮಲ್ ತಿನ್ಪಂದೆ ಅನ್ನಿಕ್ಲೆಗ್ ತೋಜವೆ ಬಲೆ. ಹಾಯ್ ಮಾತಿರ್ಗ್ಲ ವೆಲ್ಕಮ್ ದ ಚಾನಲ್ ಎಂಚೋಲ್ಲಾರು ಮಾತಿರ್ಲ ಸೌಖ್ಯ ಅಂದೇನು ಯಾನೇನಿ ಕಸ್ಟರ್ಡ್ ಮಲ್ಪರೆಗಂದು ರೆಡಿ ಮಾಡ್ತಂದಿಲ್ಲ ನೆಕ್ಕೆ ಯಾನು ಫುಲ್ ದಪ್ಪ ಪೇರ ಅರ್ಧ ಲೀಟರ್ದು ಪೇರ್ ಪಾಡೊಂದಿಲ್ಲ ತುಲೆ ಒಂದು ಇನ್ನೆಟ್ಟಿತ್ತೆ ಅರ್ಧ ಲೀಟರ್ ಪೇರುಂಡು ಇದು ಒಂದೇನು ಏನಿತ್ತೆ ಬೆಚ್ಚ ಮಲ್ಪರೆಗಂದು ರೆಡಿ ಮಾಡ್ತಂದಿಲ್ಲ ಈತ ಗ್ಯಾಸ್ ದೀಪೆ ಅನ್ಕೊಂಡೊಂದಿತ್ತೆ ಒಂದೇನು ಬೊಕ್ಕ ಒಂದೇನು ಎಂಚ ಮಲ್ಪುನ್ ಪಂದೆ ಅಂತ ಹೋಜಾವ ಮಸ್ತ್ ಈಸಿ ಮಸ್ತ್ ಸಿಂಪಲ್ ಬಾರಿ ಲಾಯ್ಕ್ ಒಂದು ಶಾಲೆ ಬತ್ತಿನ ಜೋಕ್ಲೆ ಪೂರ ಒಂದು ಹೊರ ಮಲ್ತ್ಕೊರ್ನ ಬಾರಿ ಲಾಯ್ಕ್ ತಿನ್ಪ ನೆಟ್ಟಿತ್ತೇನು ಅರ್ಧ ಲೀಟರ್ ಪೇರಿಗೆನು ಫುಲ್ 7 ಸ್ಪೂನ್ ಆತು ಸಕ್ಕರೆ ಪಾಡ್ದೆ ಪಂಡ ಈತೆ ಪಂಡತ್ತು ತೀಪೆ ಉಂಡ ಆತು ತೀಪೆ ಬೋರ್ಡ್ ಆತು ಪಾಡೋಲಿ ಯಾನೇನು ಸ್ಪೂನ್ 7 ಸ್ಪೂನು ಸಕ್ಕರೆ ಪಾಡೊಂದೇನು ಬೊಕ್ಕ ಪೇರ್ ಮಾತ್ರ ತಿಳು ಉಪ್ಪರೆ ಬಲ್ಲಿ ದಪ್ಪ ಇತ್ತನೆ ಎಡ್ಡೆ ಲಾಯ್ಕ್ ಬರ್ಪುನ್ ಕಸ್ಟರ್ಡ್ ಐಕ್ ಇತ್ತೇನು ಪೇರ್ ಅಲ್ಲಿ ಬೆಚ್ಚ ಒಂದುಂಡು ಇತ್ತೆ ಕಸ್ಟರ್ಡ್ ಪೌಡರ್ಗೆ ತೊಂಡೆತ್ತುಲೆ ಕಸ್ಟರ್ಡ್ ಪೌಡರ್ ಬೇಕ್ರಿಡ್ ತಿಕ್ಕುಡು ಅಲ್ಲ ವೆನಿಲಾ ಫ್ಲೇವರ್ ತುಲೆ ಒಂದು ಕಸ್ಟರ್ಡ್ ಪೌಡರ್ ಒಂಜಿ ವೇಳೆ ಕಸ್ಟರ್ಡ್ ಪೌಡರ್ ಇಜ್ಜಿಡ ಕಸ್ಟರ್ಡ್ ಪೌಡರ್ ಬೋಡ್ತಿನಕ್ಲು ಕಮೆಂಟ್ ಇಡ್ಪನ್ನೆ ಕಸ್ಟರ್ಡ್ ಪೌಡರ್ ಎಂಚ ಮಲ್ಪುನಂದ ತೋಜವೇನ ಒಂದೇನೆ ಅನಿತ್ತೆ 2 ಸ್ಪೂನ್ ದಾತು ಕಸ್ಟರ್ಡ್ ಪೌಡರ್ಗೆ ತೊನ್ನೋದಿಲ್ಲ ಇತ್ತೆ 2 ಸ್ಪೂನ್ ದಾತು ಕಸ್ಟರ್ಡ್ ಪೌಡರ್ಗೆ ತೊಂದೆ ಪೇರ್ ಮುಲ್ ಬೆಚ್ಚ ಒಂದುಂಡು ಮುಲಿಯಾನ ಚಪ್ಪೆ ನೀರು ಪಾಡ್ದು ಒಂದಿಕ್ಕು ಕಲಪೊಡು ಇಲ್ಲೇ ಒಂದು ಚಪ್ಪೆ ನೀರು ಪಾಡ್ದು ಕಲಪೊಡು ಬೆಚ್ಚ ನೀರು ಪಾಡ್ನ ಅಡೆಗೆ ಗಟ್ಟಿ ಹಾಕೊಂಡು ಚಪ್ಪೆ ನೀರು ಪಾಡ್ದು ಕಲತ್ತದ ಐಕ್ ಮೈತಾಯ್ ಬೊಕ್ಕ ಕೈನು ಇಂದ ಕೈಲ್ ಒಂಜಿ ಕೈಲ್ದ ಹೆಲ್ಪುಡು ಇಂಚ ತಿರ್ಗಾಂದು ಎಪ್ಪೊಡು ಅಡಿ ಪತ್ತು ಬೊಕ್ಕ ದಪ್ಪ ಅಡಿಟೆ ಒಂದುನು ಅಂಚ ಅದೊಂದು ಎನ್ನು ತಿರ್ಗಾಂದು ಎಪ್ಪೊಡು ಸ್ಲೋದಿ ವರೆಜಿ ಫಾಸ್ಟ್ ಡೇ ದ್ಯಾಪಂಡ ಇಟ್ಟು ಬೊಕ್ಕ ಒಂತೆ ಬರ್ತಾ ಬೊಕ್ಕ ತುಲೆ ಗಟ್ಟಿ ಅಂಬತ್ತನು ನನ್ನ ಒಂಚೂರು ಗಟ್ಟಿ ಅವರೆಂಡು ಕೂಡ ಒಂಚೂರು ಯಾನು ಒಂತೆ ಫಾಸ್ಟ್ ಹಿಡ್ದಿದ್ದು ಅಂತೆ 5 ನಿಮಿಷ ಅಡಿಗೆ ಮತ್ತೊಂದುಪ್ಪೆ ಒಂದು ಕೈಲ್ದ ಪಿರೋಡ್ ಇಂಚು ಗೀಟ್ ಪಡ್ನಾಗ 1 ಲೈನ್ ಕರೆಕ್ಟ್ ಅದು ಬರೋಡು ಅವು ಕರೆಕ್ಟ್ ಅನ್ನಂದು ಅರ್ಥ ಒಂದು ನಾನು ಅಂಡಲ್ಲ ಒಂಚೂರು ಮಲ್ತೊಂದುಪ್ಪೆ ಒಂದು ಮಲ್ತೊಂದು ದಪ್ಪ ಹಾಪುಂಡು ಐಕೋಸ್ಕರ ಮಸ್ತ್ ಒಂದಾಲ ಬಂಗನೆಜ್ಜಿ ನಮ್ಮ ಫ್ರೂಟ್ ಸಲಾಡ್ ಎಂಚ ತಿನ್ಪ ಅಂಚನೆ ಹಾಪುಂಡು ಮಸ್ತ್ ಟೇಸ್ಟ್ ಅದು ಭಾರಿ ಜೋಕ್ ಹಾಪುಂಡು ತಿನ್ರಿಗೆ ತುಲೆ ಒಂದು ತ್ಯಾವ ಬತ್ತುಂಡು ದಪ್ಪ ಕೈಲ್ ತುಲೆ ಕೈಲ್ಡು ಇಂಚ ಫುಲ್ಲು ದಪ್ಪ ಪತ್ತುದುಪ್ಪುಂಡು ಅದಾಗ ಆನಂದ ಅರ್ಥ ನಮ್ಮ ಇತ್ತೆ ರಾಗಿ ಕುಂದನಿಗೆ ಎಂಚ ಕೈಲ್ಡು ಫುಲ್ ದಪ್ಪ ಬತ್ತುಂಡು ಅಂಚನೆ ಪತ್ತುಂಡು ಒಂದು ಅದಾಗಂದ ಆನಂದ ಅರ್ಥ ಒಂದಿತ್ತೇನು ಗ್ಯಾಸ್ ಆಫ್ ಮಾಡ್ತದು ಏನು ದೆಪ್ಪೇನು ಗ್ಯಾಸ್ ಇದ್ದು ತುಲೆ ಒಂದಿತ್ತೆ ಗ್ಯಾಸ್ ಇರ್ದೆತ್ತೆ ಒಂದು ಫುಲ್ಲು ಚಪ್ಪೆ ಅವಡು ಐದು ಚಪ್ಪೆ ಅವರೆದಾದ ಅನ್ಪಡು ಪಂಡ ಒಂಜಿ ಅಗೆಯಲ್ಲದ ಬಾಜು ನೋಡು ಒಂಜಿ ಪಾಡ್ದಿ ಓಡು ಪೇಷನ್ಸ್ ಇತ್ತಿನಕ್ಲು ಅದೇ ಅವು ಚಪ್ಪೆ ಬಾಜನಡಿ ಚಪ್ಪೆ ಹಾಪಿರಕ ಇತ್ತನ್ನ ಬಿಡೋಲಿ ಯಾ ಪಂಡ ಒಂಜಿ ಅಗೆಯಲ್ಲದ ಬಾಜನ ಪಾಡ್ದಿತ್ತೇನು ಒಂದು ಒಂತೆ ಪೊರ್ತನಗನೆ ಚಪ್ಪೆ ಹಾಕೊಂಡು ಪಂಡ ಒಂದು ಅಗೆಲ್ಲ ಉಂಡು ಕಸ್ಟರ್ಡ್ ಅಂತೆ ಒಂತೆ ಉಂಡು ಐಟ ಅಂಚದು ರಪ್ಪ ಚಪ್ಪೆ ಹಾಕೊಂಡು ತುಲೆ ಒಂದಿತ್ತೆ ಚಪ್ಪೆ ಅಂಡು ಚಪ್ಪೆ ಬೇಕು ಒಂಜೊಂಜಿ ಫ್ರೂಟ್ಸ್ ಉಂಟು ಪಾಡೊಂದಿಲ್ಲ ನೆಕ್ಕಿತ್ತೆ ಏನು ಫಸ್ಟಿಗಿತ್ತೆ ದಾಳಿಂಬೆ ಪಾಡೊಂಡೆ ಅವೇಡ್ದು ಬೊಕ್ಕ ಕಟ್ ಮಲ್ತಂದಿನ ಆ್ಯಪಲ್ ಪಾಡೊಂದೆ ಅವೇಡ್ದು ಬೊಕ್ಕ ಒಂತೆ ಬೌಲುಡು ಪರ್ಂದು ಕಟ್ ಮಲ್ತೊಂದಿನ ಪಾಡೊಂದೆ ಅವೇಡ್ದು ಬೊಕ್ಕ ಪೇರಳೆ ಹಣ್ಣು ಒಂಜಿ ಬೌಲ್ ಪಾಡೊಂಡೆ ಏನ ಫ್ರೂಟ್ಸ್ ಇಷ್ಟ ಉಂಡು ಅವು ಪಾಡೊಂಡೆ ಎರಡಾಂಡು ಯಾನಿತ್ತೆ ಒಂದೇನು ಪೂರ ಪಾಡೊಂಡೆ ಒಂದೇ ಇತ್ತೆ ತುಲೆ ಇಂಚ ಇತ್ತು ದಪ್ಪ ಉಂಡಿತ್ತೆ ಒಂದೇ ಏನಿತ್ತೆ ಫ್ರೀಝರ್ಡ್ 4 ಗಂಟೆ ಮುಟ್ಟ ದೀವೋಡು 4 ಗಂಟೆ ದೀದಾಯಬೇಕು ಒಂಚೂರು ಕುಡಲ ದಪ್ಪ ಹಾಕೊಂಡು ಅವೇಡ್ದೊಕ್ಕ ತಿಂದರೆ ಮಾತ್ರ ಮಸ್ತ್ ಬೆಸ್ಟ್ ಹಾಕೊಂಡು ಒಂದಿತ್ತೆ ಏನು ಒಂದು ಫ್ರಿಜ್ಡ್ ಒಂದು ಮಲ್ಲ ಹಾಕೊಂಡು ದಿವರೆ ಹಾಪುಜ ಐಕೋಸ್ಕರ ಕುಡೊಂಜಿ ಬಾಜನೊಳ್ಳೆ ಒಂದೇನು ಪಾಡ್ದು ಏನು ದೀವೊನ್ಮೆ ತುಲೆ ನೆಕ್ಕಿ ಏನು ಪಾಡೊಂದ್ಮೇನು ನೆಕ್ಕಿತ್ತೆ ಫುಲ್ಲು ಪಾಡೊಂದಾಯ್ಬೇಕ ಬಾಯ್ದಿದ್ದು ಫ್ರಿಜ್ ಹಿಡ್ದಿಪ್ಪೆ ಫ್ರಿಜ್ 4 ಗಂಟೆ ದೀದಾಯ್ಬೇಕು ಒಂದು ಎಂಚಾಣ ಅಂತ ಹೋಜವೆ ಒಂದಿತ್ತೆ 4 ಗಂಟೆ ಇರ್ದು ಬೊಕ್ಕ ಫ್ರಿಜ್ಜಿಗೆ ತೊಂದಿಲ್ಲ ತುಲೆ ಎಂಚಾತನು ಬಂದು ಎಕ್ಕಾಡು ದೀತಿನ ಇರ್ಲ ಒಂತೆ ದಪ್ಪ ಆತನು ತುಲೆ ಫುಲ್ ಐಸ್ ಕ್ರೀಮ್ ಕೊಡಲ್ಲ ದಪ್ಪ ಹಾಪುಂಡು ಅಂಡ ಒಂದು ಅವೇ ಫ್ರೂಟ್ಸ್ ಸಲಾಡ್ ತಿನ್ಲಕ್ಕನೆ ಹಾಪುಂಡು ಒಂದು ಇತ್ತೆ ಆನೊಂಜಿ ಬೌಲು ಪಾಡ್ದು ನಿಕ್ಲಿಗೆ ಅಂತ ಒಜವೆ ಎಂಚ ಆತನು ಬಂದು ಮಸ್ತ್ ಲಾಯ್ಕ್ ಆತನು ತುಲೆ ತಿನ್ನೆ ತೂರ್ನ ಗೊತ್ತು ಹಾಪುಂಡು ನಿಕ್ಲಿಗೆ ಒಂದು ಕಸ್ಟರ್ಡ್ ಫ್ರೂಟ್ಸ್ ಕಟ್ಸೋಡು ಎಂಚ ಆತನಂದು ತುಲೆ ಭಾರಿ ಲಾಯ್ಕ್ಡ್ ಜೋಕುಲು ತಿನ್ಪ ಹೆಲ್ತ್ಗ್ಲ ಲಾಯ್ಕ ಫ್ರೂಟ್ಸ್ ಪೂರ ಒಪ್ಪುಂಡು ಮಲ್ಲಕ್ಲೆಗ್ಲ ಮಸ್ತ್ ಇಷ್ಟ ಕಸ್ಟರ್ಡ್ ಒರ ಟ್ರೈ ಮಲ್ತುಲೆ ಈ ವಿಡಿಯೋ ನಾನು ಇಡಿಗೆ ಎಂಡ್ ಮಲ್ಪೆ ಇಂಥ ವಿಡಿಯೋ ಲೈಕ್ ಕಂಡು ಲೈಕ್ ಕಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ಪಲೆ
ಸಬ್ಸ್ಕ್ರೈಬ್ ಮಲ್ಪಲೆ ಚಾನಲ್ ಗುಂಜಿ ಮಾತೆರೆಗ್ಲ ಬಾಯ್.